ಯಾನ್ ಬಾರಿ ಬೇಜಾರುಡು ಬನೊಂದುಲ್ಲೆ. ಸತ್ಯಜಿತ್ ಸುರತ್ಕಲ್ ಬತ್ತದು 20 ದಿನ ಮೂಲು ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿಜೆಪಿನ ಸೋಪೌಡು ಪಂಡಿರತ್ತ ಸತ್ಯಣ್ಣ. ಇರೆ ಇನಿಲ ಸತ್ಯಣ್ಣ ಎಂದೇ ಪನ್ಪುನು. ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಪಂಡರು. ಯಾನು ಹಿಂದುತ್ವದ ನಾಯಕ ಅಂತ ಬನೊಂದು ಬತ್ತಾರೆ. ಇರ ಮಿಗ್ಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾಲ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜನ್ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಒತ್ತೋನ್ವೆ. ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ್ ಸೋಪಾಯರ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ. ಯಾನು ಹಿಂದುತ್ವದ ಸಿದ್ಧಾಂತನ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಕೇತೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿಂತ ಸಿದ್ದರಾಮಯ್ಯ ಓಟು ಕೇಂದ್ರತ. ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಬಂದ ಕಾಂಗ್ರೆಸ್ ಓಟು ಕೇಂದ್ರತ. ಇನ್ನು ಬೆಳ್ತಂಗಡಿದ ತಾಲೂಕುದ ಜನಕ್ಕೆ ಏನಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೆ ಏನಂದುಲ್ಲೇರು. ಜನ ಇನಿ ಜನ ಇನಿ ಎಂಕನೆಕ್ ಸತ್ಯಣ್ಣೆ ಉತ್ತರ ಕೊರಡು. ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪುನೆಕ್ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರುಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ, ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ ಓಟು ಪಾಡೋಡು ಪಂಡದು ಒರಿ ಒರಿಯರ ಗಂಟೆ ಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ದೇನಾ? ಹಿಂದೂ ಸಮಾಜ ಗೋಲಾನ್ಲ ಅನ್ಯಾಯ ಮಲ್ದೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಟ್ಲಾಡ್ದ ದೆತೊಂದು ಬತ್ತನ ಚಿತ್ನ ಎರ್ಮೈ ಫಾಲ್ಸ್ ದ ಸಂದರ್ಭ ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಪೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪ ಒಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿ ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆನ ಮಲ್ಪುನಂಚಿನ ವಿರುದ್ಧ ಹೋರಾಟ ಮಲ್ತನಂಚಿನ ಹಿಂದೂ ಕಾರ್ಯಕರ್ತರನ್ನ ಯಾನು ಬುಡ್ಪ ಒಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ? ನಿನ್ನೆ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಬಂದ್ಬಿಡೆ ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಡುಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದ ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿನ ಎನನ ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ. ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲ್ ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನಿ ಇನಿ ಜನಕ್ಕೆ ಏನೊಂದುಲ್ಲೇರು ಬಂದುಲೆ.